ಜೋರು ಬಡ ಅವನುಂಡು ಇಂಕ್ ಬಚ್ಚಿದ್ ಪೋತುಂಡು. ದಾದ ಅನ್ಪುನು? ಓ, ಉಂದು ಎನ್ನ ಫ್ರೆಂಡ್ ನೆಲ್ ಮುಲ್ಪ ಇಂಕ್ ಚಾವಣಿ ತಿಕ್ಕುಣಾಂದ್ ಪೋಕ್ತು ತೂಕ. ಆಮೇಲೆ ಇತ್ತು ಉಲಾಯಿ ಪೋದು ತೂಕ. ಆಂಟಿ, ಆಂಟಿ. ಈರ್ಲಿ ಇಜ್ಜೆರಾ? ಏರ್ ಮಗ? ಆಂಟಿ, ಪ್ರಜ್ಞೆ ಉಲ್ಲಲೆ? ಪ್ರಜ್ಞೆ ಇಜ್ಜಲ್ ಮಗ. ಇಜ್ಜಲೆ? ಇಜ್ಜಿ. ಬಲ ಬಲ, ನಾನೇ ಬಲ ಬಲ ಮಗ, ಬಲ ಬಲ, ಕುಲ್ಲು ಬಲ. ಮಲ್ಲೇಜ ಆಂಟಿ. ಬಲ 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 ಬಲ, ಕುಲ್ಲು. ದಾನೆ ಮಗ, ಎಂಚೊಲ್ಲ? ನಾನು ಹುಷಾರಿಲ್ಲ ಆಂಟಿ, ಏನ್? ಆ, ಎಂಕುಲು ಹುಷಾರಿಲ್ಲ. ಬೊಕ್ಕ ದಾನೆ ಮಗ, ಒಂಚಿ ಬತ್ತ? ನಾನು ಪ್ರಜ್ಞೆ ಉಲ್ಲಲ ಅಂತ ಏರ ಬರ್ತೀನಿ. ಪ್ರಜ್ಜೆ ಮಗ, ಪ್ರಜ್ಜೆಗೆ ನೀ ಆಫೀಸ್ పోತಾಳೆ, ಡ್ಯೂಟಿ ಉಂಡತ್ತಲ್ಲಿಗೆ. ನಿಕ್ ರಜೆನಾ? ರಜೆ. ಅಂದ, ಬೊಕ್ಕ ದಾನೆ ಮಗ, ಒಂಚಿ ಬತ್ತ? ನಾನು ಇಂಚನೆ ಪೋಂಡು ಪುನಕ ಪ್ರಜ್ಞೆನ ಪಾತೆರ್ಗ ಅಂದ್ ಪೋಯಿನ ಆಂಟಿ. ಪ್ರಜ್ಜೆಗೆ ನೀ ಡ್ಯೂಟಿ ಮಗ, ಇಜ್ಜಾಲು ಇಜ್ಜಾಲು. ಬೊಕ್ಕ ಆರಾಮನಾ? ಆರಾಮ ಆಂಟಿ. ಸೌಖ್ಯನಾ? ಸರಿ ಆಂಟಿ, ನಾನ್ ಬರ್ತೀನಿ. ಇಜ್ಜಿ ಮಗ, ಕುಲ್ಲು ಕುಲ್ಲು. ಬತ್ತದ ಈ ಖಾಲಿ ಪೋಂಡ ಇಂಕ್ ಮಗಲ್ ನೆರ್ಪಲ್ಲ. ಬೊಚ್ಚಿ ಮಗ, ಕುಲ್ಲು ಕುಲ್ಲು, ಬೊಚ್ಚಿ. ಕುರ್ಜಿಡ ಸಮಾಪುಜಿ. ಇಂಕ್ಲು ಏರ್ಲ ಬತ್ತೇರಡ ಇಂಕ್ಲು ದಾಲ ಕುರ್ದು ಕಡಪುರ್ನು. ಅಣ್ಣ, ಮಲ್ಲೇಜ ಆಂಟಿ, ಅಲ್ಲ ಲಕ್ಕು. ಬೊಚ್ಚಿ ಬೊಚ್ಚಿ ಮಗ, ಬೊಚ್ಚಿ ಬೊಚ್ಚಿ. ಖಾಲಿ ಹಾಲು ನಾನ ಬತ್ತಾಳ್ಡ ಕೇನುವಲ್ಲ ಅಮ್ಮ, ಇದಾದ ಕೊರಿಯರಂದು ಐಕ್ ಇಡೇ ಬತ್ತಿನಕ್ಲೆ ದಾಲ ಕುರಂದೆ ಎಂಗ್ಲು ಕಡಪುರ್ಜ. ಆವ್ ಆಂಟಿ. ಯಾನ್ ಮಂತ್ ಕಡ. ದಾದ ಕೊರ್ನ ಗುರುವೇರು? ಚೂರು ಬಡಲ ಅವನು ಬಡ ತಲ ತಿಂದೆ ಬೋಪೆ. ರೆಡಿ ಆತನಾ? ಮಗ, ಬಿಸ್ಕಿಟ್ ಬೋಡ, ಇಂದು ಬೋಡ, ಇಂದು ಮಗ, ಪರ್ ಪರ್. ದಾಯ ಆಂಟಿ, ಮಾತ ಬಂಗ ಕೊರೆ. ಇಜ್ಜಿ, ಬಂಗದಾದ ಮಗ. ಇದು ಸ್ಪ್ರೈಟ ಸೆವೆನಪ್ಪ. ದಾದಾ ದುಪ್ಪು ಮಲ್ಲೆ ಜೌಲಾಡ್ ಯಾನ್ ಪರ್ಪೆ ಪರ್ಪಡೆಗ್ ದಾದಾರುಂಡು. ಪರ್ ಮಗ, ಪರ್ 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 ಮಗ. ನೀರು. ಇಡ್ಲಿ ಮತ್ತು ಉಂಡು ಮಗ. ದಾಯ ಗೊತ್ತುಂಡ, ಈ ಬೊರ್ಚಿ ಬೊರ್ಚಿ ಪಂಡತ ಇಜ್ಜಿಡಾನೆ ಇಡ್ಲಿ ಕೊಡ್ತೀವಿ. ಬೊಕ್ಕ ಖಾಲಿ ಕಡಪ್ರೆ ಹಿಂಗೆ ಮನಸ್ಸು ಸಮಾಧಾನ ಇಜ್ಜಿ. ಅಂಚ ನೀರಾಣ್ಲ ಪರ್ದು ಪೋಪಂಡ ಅವ. ಅವ ಯಾನ್ ಬರ್. ಪರ್ ಮಗ, ಕುಲ್ಲು ನೀರು. ಇಜ್ಜ ಆಂಟಿ, ಫುಲ್ ಆಂಟಿ.